ಬೊಳಂತರಿ ಬೊಳಂತರಿ ಮಾತ್ರ ಪಾಡ್ಲೆ ಬೊದುಲೆರೆ ಪಾಡ್ಲೆ ಒಂಜಿ ರಡ್ಡ್ ಮೂಜಿ ಗಂಟೆ ಬೊದುಲ್ದ ಐವೊಕ್ಕ ಸೋಕು ಮಿಕ್ಸಿಡ್ ಗ್ರೈಂಡ್ ಮನ್ಪಲೆ ಒಂತೆ ಉಪ್ಪು ಪಾಡ್ಲೆ ಒಂಚೂರು ನುಪ್ಪು ಪಾಡ್ಲೆ ಮಾತ್ರ ಪನೊಂದು ಒಪ್ಪೆತೆ ಎಂಕೆನ್ನ ಕಂಡನ ಐಸ್ ಕ್ರೀಮ್ ದೆತ್ತ್ ಕೊರ್ಜೆರ್ ಐಸ್ ಕ್ರೀಮ್ ದೆತ್ತ್ ಕೊರ್ಜೆರ್ ಪಂಡದು ಗಾಡಿಡು ಬನ್ನಗ ಪೂರೆಡ ಲೆತ್ತಲೆತ್ತು ಪನ್ಪುನೇನು ಎನ್ನ ಕಂಡ ನಿಂಗೆ ಐಸ್ ಕ್ರೀಮ್ ದೆತ್ತ್ ಕೊರ್ತಿಜೆರ್ ದೊಂಬುಗು ಬನ್ನಗ ಮೇಕಪ್ ಮೋನೆ ದೊಂಬುದ ಪಿದಾಯಿ ಪೋನಗ ವಿದೌಟ್ ಮೇಕಪ್ ಮೇನೆ ಎಂಚಿನ ಅವಸ್ಥೆ ಮಾರ್ರೆ ದೊಂಬುಗ್ಲ ಆತ ಪವರ್ ಮೇಕಪ್ನು ಮೀರಿಸವುನ ಪವರ್ ದೊಂಬುಗುಂಡು ತುಲೆ ಬಲೆ ಬೊಕ್ಕ ಪೋಯಿ ಬಲೆ ಇಂಚಿ ಬಲೆ ತುಲೆ ಈರ್ಲ ಪೊರ್ಲೋಜರ್ ಇಂಚಿ ಬಲೆ ಇಂಚಿ ಬಲ್ಲೆ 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 ಇಂಚಿ ಬಲ್ಲೆ ಅಂಚಿ ತಿರ್ಗಣ ಪೋಪುಣು ಪೊರ್ಲು ಪೋಪುಣು ತುಲೆ ಇಂದ ಇಂಚಿ ಬಲ್ಲೆ. ಹಲೋ ನಮಸ್ತೆ ಮಾತೆರೆಗ್ಲ. ಏ ಪತ್ತುಂಡಲ್ಲ ತೋಟಗ ಪೋನಗನೆ ವ್ಲಾಗ್ ಮನ್ಪಲ್ಪ ಎನ್ನೊಚ್ಚಿ ದಾಪಂಡ ಅಪಗನೆ ಒಂತು ಚೂರು ಫ್ರೀ ತಿಕ್ಕುನು ಪಂಡ ಪಂತಿ ಪೆರದು ಒಂಚೂರು ಬಚ್ಚುನದ ಆ ಟೈಮ್ ಒಂಚೂರು ಫ್ರೀ ತಿಕ್ಕೊಂಡು ಸೊ ಅಂಚ ವ್ಲಾಗ್ ಮನ್ಪುಣ ಆತೆ. ಹಸ್ಬೆಂಡ್ ಒಲ್ಲೆರ್ ತುಲೆ ಒಲ್ಲು ಒಲ್ ತೊಜ್ಜರ ಸೌಂಡ್ ಗೆಂಡು ಒಲ್ಲೆರ್ ಒಂಚೂರು ಅಡ್ಡ ಒಲ್ಲೆರ ತೊಜ್ಜರ ಹೂವು ಐಟೆ ಹೂವು ಐಟೆ ಒಳ್ಳೆ ತೊಜ್ಜರ. ಎಸ್ ಬಲೆ ನೀತ ವ್ಲಾಗ್ ಶುರು ಮನ್ಪುಗ ದಾದ ಪೂರ ಆಪುನ್ ತೂಕ. ತೂಲೆ husband full work ಬೇಲೆ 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 ಅರ್ಡನೆ ಪಾತೆರ್ಪಾಗ ಎಂಕ್ ನಿಗಲು ದಾಲ ಕ್ವಶನ್ ಪಾಡ್ಲೆ ಅರ್ಡ ದಾದ ಪಾತೆರ್ಪಾಡು ಪಂದು ದಾಲ ಕ್ವಶನ್ಸ್ ಇತ್ತನ ಪಾಡ್ಲೆ ಅರ್ಡ ನೆಕ್ಸ್ಟ್ ವ್ಲಾಗ್ ಪಾತೆರ್ಪವೆ ಓಕೆನಾ. ತೂಲೆ ಯಾನೆ ಕಡೆನ ಕಂಡನೆಡ ಒಂಜಿ ಐಸ್ ಕ್ರೀಮ್ ದೆತ್ಕೊರ್ಲೆ ಪನ್ನಿ ಅರೆಕ್ ರಿಟರ್ನ್ ಅದು ದಾದ ಕೇಂಡೇರ್ ಗೊತ್ತುಂಡೆ ಯಾನಿಕ್ ಐಸ್ ಕ್ರೀಮ್ ದೆತ್ಕೊರಡಂಡ ಈ ಎಂಕ್ ಬಿಯರ್ ದೆತ್ಕೊರಡು ಅತ್ತ ಐಸ್ ಕ್ರೀಮ್ಗೆ ಪುನೊಂಜಿ 30 ರೂಪಾಯಿ ಬಿಯರ್ಗೆ ಏತ್ 200 ರೂಪಾಯ ಬಿಯರ್ಗೆ 200 ರೂಪಾಯಿ 30 ರೂಪಾಯಿಗೋಸ್ಕರ 200 ರೂಪಾಯಿ ಕೊರಡ ಗೈಸ್ ಯಾನ್ ನಿಕ್ಕಲೆ ಪಲ್ನೆ ಹಾಂ ಎನ್ನ ಕಂಡನೆ ಕಂಡೀಷನ್ ತುಲೆ ಒಂಜಿ ಐಸ್ ಕ್ರೀಮ್ ದೆತ್ಕೊರಿ ಈ ನಮ್ಮನೆ ಕಂಡೀಷನ್ ಪಾಡ್ನ ಕಂಡ ನೀವು ಉಲಾಡೆಪ್ಪೆರ ಅದೇ ಏರು ಈರ ಐನೆ ಪನ್ನಿ ಈರನೇನು ಬುಡ್ದು ಬೇತೇರ್ಲ ಇಪ್ಪಂದೊಂದು ಓಯ್ ಒಂಚೂರು ಪಾತಿರ್ಲಿ ಬಲ್ಲಿ ಬಚ್ಚುಜಾ ಬಚ್ಚುಜಾ ಐಕೆ ಬಚ್ಚನೆಗೆ ಬತ್ತದ ಪಾತಿರ್ಲೆ ಅನ್ನಿ. ದೊಂಬುಡು ಉಂತೇರ. ದೊಂಬುಗು ಫೇಸ್ ಶೋಕ್ ಅರ್ಪಣ ಐಕೆ ದೊಂಬುಗೆ ಬತ್ತುಂತದೆ ಅಂತಲೇ ಓಯ್ ಸೋಕೋಜಾರ್ ಇಡೆ ಬಲೆ ಈರ್ ದುಂಬೆ ಸೋಕಪ್ಪ ಛೇ ಛೇ ಸೋಕುದಕ್ಕೆ ಏನೋಡ ಗೈಸ್ ಎನ್ನ ಕಂಡನ್ಯಾಗ ಬಿಯರ್ ಪಂಡಲ ಖುಷಿ ಆಪುಂಡ ಇಜ್ಜ ಗೊತ್ತುಜಿ ಅಂಡ ರೊಟ್ಟಿ ಇಡು ಬಂಡ ದಾದ ಖುಷಿ ಗೊತ್ತುಜಿ ಮಾರೆ ಬೊಲ್ಪುಗ್ ಸುರು ಮಂತದೇರು ಕೋರಿದ ಕಜಿಪುಂಡು ರೊಟ್ಟಿ ಮಲ್ಪು ರೊಟ್ಟಿ ಮಲ್ಪುಂಡು. ಎನ್ನ ರೊಟ್ಟಿಗೆ ಫ್ಯಾನ್ ತುಲೆ ಎನ್ನ ಕಂಡನಿ ಅತೆ ಎನ್ನ ರೊಟ್ಟಿಗೆ ಫ್ಯಾನ್ ಯಾನ್ ಮನ್ಪುನ ರೊಟ್ಟಿಗೆ ಎನ್ನ ಕಂಡನಿ ಫ್ಯಾನ್ ಆದ್ ಗೊತ್ತಿರ್ತಲೆ. ನಿಕ್ಲೆಗ್ಲ ರೊಟ್ಟಿ ಮನ್ಪೊಡು ನಿತನ ದಾ ಜಸ್ಟ್ ಈತೆ ರಪ ರಪ ಪನೊಂದು ಒಪ್ಪೆ ಐನ್ ವೀಡಿಯೋ ಮನ್ಪೆರೆ ಬೊರ್ಶಿ ರಪ ರಪ ಪನೊಂದು ಒಪ್ಪೆ ಒಂಜಿ ಖಾಲಿ ಬೆಳ್ತಿಗೆ ಅಕ್ಕಿ ಪಂಡ ಇಂಚಿನ ಬೊಳಂತರಿ ಬೊಳಂತರಿ ಮಾತ್ರ ಪಾಡ್ಲೆ ಬೊದುಲೆರೆ ಪಾಡ್ಲೆ ಒಂಜಿ ರಡ್ಡ್ ಮೂಜಿ ಗಂಟೆ ಬೊದುಲ್ದ ಐವೊಕ್ಕ ಐನ್ ಸೋಕು ಮಿಕ್ಸಿಡ್ ಗ್ರೈಂಡ್ ಮನ್ಪಲೆ ಒಂತೆ ಉಪ್ಪು ಪಾಡ್ಲೆ ಒಂಚೂರು ನುಪ್ಪು ಪಾಡ್ಲೆ ನುಪ್ಪು ಗಂಜಿ ಉಂಡತೆ ನುಪ್ಪು ಆವೇನ ಒಂಜಿ ಚೂರು ಒಂಜಿ ಪುಂಡಿದಾತ ಪಾಡ್ಲೆ ಸೋಕು ಸಣ್ಣ ಅನ್ಪ್ಲೆ ಐದು ಬೊಕ್ಕ ರೊಟ್ಟಿದ ಕಾವಲಿಡು ಪತ್ತಲೆ ಏತ್ ಸೋಕಾಪುಂಡು ರೊಟ್ಟಿ ಗೊತ್ತುಂಡ ಒಂತೆ ಮಂದೆ ಎಪ್ಪಡ ಐನಾತ್ ಮಂದೆ ಎಪ್ಪಡ ನೀರು ನೀರಾಂಡ ರೊಟ್ಟಿ ಶೋಕಾಪುಜಿ ಮಂದೆ ಎತ್ತಂಡ ಸೋಕು ನಮ್ಮ ಉರ್ದುದ ದೋಸೆ ಮಸಾಲೆ ದೋಸೆ ಪೂರ ಮನ್ಪಾತೆ ಅಂಚ ಬರ್ಪುಂಡು ಈತೆ ಬೊಳಂತರಿ ಉಪ್ಪು ನುಪ್ಪು ಆತೆ ಆತೆಡ್ ಒಂಜಿ ರೊಟ್ಟಿ ರೆಡಿ. ಹಾಂ ಬೊಕ್ಕ ಗ್ಯಾಸ್ ಸ್ಟವ್ ಬೊಕ್ಕ ಕಾವಲಿ ಅವು ಪೂರ ಬೋಡು ಅವು ನಿಕ್ಲೆ ಗೊತ್ತುನತೆ ಐನು ಪೂರ ಬುಟ್ಪದ ನೋಡೋದು ಇಜ್ಜಿ. ಏನು ಆಲ್ರೆಡಿ ಕನ್ನಡ ವ್ಲಾಗ್ ಪಾರ್ದೆ ರೊಟ್ಟಿ ಎಂಚ ಮಲ್ಪುನು ಪಂದು ತೂಲೆ ಬೊಕ್ ಬೋಡಣ ಪಿರ ಪಿರ ದಾದೆ ಕೈ ಮನ್ಪುನು ಬೋಡಣ ಪಲ್ಲೆ ಕಮೆಂಟ್ ಪಾಡ್ಲೆ ಪಂತ ನೆಕ್ಸ್ಟ್ ಫನ್ ಮನ್ಪೆ ರೊಟ್ಟಿ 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 ಪ್ರಿಯರು. ಗೈಸ್ ಬಚ್ಚಿಂಡು ಈತು ಪಂತಿ ಮಲ್ತದ್ದು ತೆನ್ನ ಕಂಡನೆ ಕೋಪ ಬರು ಪಂತಿ ಮಲ್ತೀನಿ ಯಾನೆ ಯಾ ಮಲ್ತದೆ ನೆಟ್ ಅರ್ಧ ವರ್ಷ ಯಾ ಮಲ್ತೆ ತುಲಿ ಈತ್ ಮಲ್ದೆ ಈತ್ ಮಲ್ತೆ ಇಜ್ಜಿ ನಾನು ಪೂಜಿ ಪೊಕ್ಕಡೆ ಬತ್ ಕತಿ ಬತ್ತೊಂದು ಬರ್ಪುಜಿ ಅನ್ನು ಪಜೀರ್ಗುಂದೇ ಬರ್ಪುನು ಎಂಕ್ ಪಜ್ಜಿರ್ ನಿಕ್ಲು ಪಂಡರ ತೇರ ನಿಕ್ಲು ಎಂಕಲಂಚಿ ಪಜೀರ್ ಪನ್ಪುನು ಒಂದು ಎಂಕ್ಲಂಚಿಲ ಪನ್ಪೇರಿಗೆ ಪಜೀರ್ ಅಂಚೆತ್ತೆ ಪಂಡ ಪಂಡದ ಎಂಗ್ ಎನ್ನ ಬಾಯಿಡ್ಲ ಪಜೀರಿಂದೆ ಬರ್ಪುನು ಪಂತಿದ ಬದಲ್ ಆಂಡ್ ನೆಟದ ಫುಲ್ ನನ ತೋಟದ ನಾಡ ತಿಂದು ಕಂಡ ಕಂಡಡಿ ಈತ ತಿಕ್ಕಡು ಪಂತಿಗ್ಲು ಈತ ಈತ ಉಂಡುದಲೆ ಈತ ಪಂತಿ ತಿಕ್ಕಡು ನಾಲ್ ಪೆತ್ತೆಜ್ಜ ಮೈಕ್ ಮಾತೆಕ್ಲ ಅವಡತ್ತ ಅಂಚಾದು ಎನ್ನ ಕನ್ನಡ ಬ್ಲಾಗ್ ಮಾಮೂಲು ಇಲ್ಲದ ಹೋಮ್ ಟೂರ್ ಪಾರ್ದೆ ಚೆಕ್ ಮನ್ಪುಲೆ ತೂಲೆ ಶೋಕುಂಡು ಇಲ್ಲು ಮಾತ್ರ ಖುಷಿ ಆಣೆ ಇನಿ ಪೋದು ಬತ್ತೀನಿ ಅವು ಇನಿಯೇ ಪೋದು ಉಪ್ಪು ಇಂದು ಬ್ಲಾಗ್ ಎಲ್ಲೇ ಪೋಪುನ ಪಂಡ ಏಪ. ಎಲ್ಲತ್ತೆಲ್ಲ ಅಂಚಿ ಮಂಗಳವಾರ ಹೋಗ್ನು ವ್ಲಾಗ್. ಒಂದು ಸಂಡೇ ವ್ಲಾಗ್ ಮಂತೊಂದುಲ್ಲೆ. ತುಕ ಇಲ್ಲಡೆ ಪೋದು ವ್ಲಾಗ್ ಕಂಟಿನ್ಯೂ ಅನ್ಪುಗ. ಬಾಯ್ ಗೈಸ್. ನಾನೊಂಜಿ ವಿಷಯ ಗೊತ್ತುಂಡ? ಎನ್ನ ಕಂಡ ನಡೆ ಅಂಕೆ ಐಸ್ ಕ್ರೀಮೇ ಕಡೆ ಕೇಂಡೆ. Ice cream board ಪಂಡದು ಪಂಡ ಬಾಯ್ಕೆದಲ್ಪ ಬನ್ನಾಗ ಐಸ್ ಕ್ರೀಮ್ ಕೇಂಡ. ಅಲ್ಪ ಐಸ್ ಕ್ರೀಮ್ ಖಾಲಿ ಅದಿತ್ತನು, ಬೇರೆ ತಿಕ್ಕಿಜಿಗೆ. ಅಂಚ ಆರೆ ಪಂಡರು, ಇಂಕ ಐಸ್ ಕ್ರೀಮ್ ತಿಕ್ಕಿಜಿ ಪಂಡೇರು. ಇಂಕ ice cream board ನಂಡೆ. ಅಂಚ ಬೋರ್ಡು ಬೋರ್ಡುನು ಪಂಡದು ಕೊರ್ನಿ ತೆತ್ತು ಕೊರ್ನ ಇಜ್ಜೇರು ಫಸ್ಟಿಗೆ. ಐಕ್ ಯಾ ಪಂಡೆ ಮಾತಾಡಲು ಪನೊಂದು ಒಪ್ಪೆತ್ತೆ, ಇಂಕೆನ್ನ ಕಂಡನ ಐಸ್ ಕ್ರೀಮ್ ತೆತ್ತು ಕೊಡ್ಜೇರು, ಐಸ್ ಕ್ರೀಮ್ ತೆತ್ತು ಕೊಡ್ಜೇರು ಪಂಡದು. ಗಾಡಿಡು ಬನ್ನಾಗ ಪೂರೆಡ ಲೆತ್ತಲೆತ್ತು ಪನ್ಪುನೇನು, ಎನ್ನ ಕಂಡ ನಿಂಗೆ ಐಸ್ ಕ್ರೀಮ್ ತೆತ್ತು ಕೊಡ್ತಿಜೇರು ಅಂದು. ಬೇರೆ ಕೊಡ್ತನೇ ಇಜ್ಜೇರು ಎಂಕ್ ಐಸ್ ಕ್ರೀಮ್. ಅಂಚೆ ಇಂಚ ಪೂರ ಪಾಣ ಒಂದು ಬರ್ತೀನಿ ಅಕಲ್ಡ ಪೂರ ಹಾಕಿ ಪೂರ ಎನ್ನ ಮೋನೆ ತೂವೊಂದು ಓನಿತ್ತೇರು. ದಾಯ್ತ ಬೊಬ್ಬೆ ಆಡ್ದು ಪನೊಂದುಲ್ಲ ಅಲ್ಲಂದು. ಅಂಚ ಎನ್ನ ಬೊಬ್ಬೆಗೆ finally ice cream ತೆತ್ತು ಕೊರಿಯರು. Cone ತೆತ್ತು ಕೊರ್ನಿ ಆತೆ. ಅರೆಗಿತ್ತೆ ಬಿಯರ್ ತೆತ್ತೊರಡಿಗೆ ಕೋನದ ಬದಲು. ಆರೆಂಗೆ ಕೋನ್ ತೆತ್ತು ಕೊರ್ನಿಗೆ, ಬಿಯರ್ ತೆತ್ತು ಕೊರಡಿಗೆ ಎಂಚಿನದುಲೆ ಕಂಡನಿ. ಬೊಡೆದಿಡ ಬಿಯರ್ ಕೇನ್ನ ಏಕೈಕ ಕಂಡನಿ. ಅಂಚ ಪೂರ ಕತೆ. ಸೊ ಇಂಚಿ ಬನ್ನಾಗ ಅದು ಕ್ಲಿಯರ್ ಇಜ್ಜಿ ಮಾತ್ರ. ಸೀನರಿ ಸೂಪರ್ ಉಂಡು ಅದೇ ತಿಳಿವರ. ಕಂಡ ಒಂದು ಫುಲ್ ಕಂಡ. ಎಸ್, ಇಲ್ಲಡೆ ಪುದು ವ್ಲಾಗ್ ಕಂಟಿನ್ಯೂ ಅಂತದು. ಬಾಯ್. ಬಚ್ಚಿಂಡು ಬಚ್ಚಿಂಡು ಹೊರತ ಪಂತಿ ಪಾಡ್ದು ಬರ್ಪೆ ಪಂಡೇರು. ನಾನೊಂತೆ ಉಂಡು ಒರನೆ ಕೊನಾರ ಆಪುಜಿ. ಅಂಚಾದ್ ಎಂಕ್ ಸೂರ್ಯ ಡೈರೆಕ್ಟ್ ಅದು ಕಣ್ಣಾಕೋದುಂಡೆ ಮುಲ್ಪ ಎದುರು ಕುಲ್ದು. ಸೊ ತುಲೆ, ಬ್ಯಾಕ್ಗ್ರೌಂಡ್ ಸೂಪರ್ ಉಂಡತ. ಎಂಕ ಕಲ್ಲರ್ಲ ಇಷ್ಟ, sky blue colour. ಬೇರೆ ತೋರ್ತಾ ನರ ಬನ್ನಾಗ ಯಾನ್ ನೆನಪುನು ಯಾನ ಯಾನ್ ಒಂತೆ ಪಜ್ಜಿನ ಮನ್ಪುನ ಎನ್ನ ಕಂಡನಿನ ಜಾಸ್ತಿ ಮಂತೊಂದಿಪ್ಪೆರ್. ಸೊ ದಾದ ರೀಸನ್ ಅಂದು ತೂಲೆ. ಕತ್ತಿ ಮಲ್ಲುಂಡು ಎನ್ನ ಕತ್ತಿ ತೆಲ್ಯ. ಐಟ್ ಸಾನೆಲ್ಲ ಕೊರ್ಪುಜೆರ್ ಕತ್ತಿಗೆ. ಅರ್ನ ಕತ್ತಿನ ಸೋಕು ಸಾನೆ ಆಡೋದು ಬರ್ಪೇರು. ಬೊಕ ಪನ್ಪೇರು ಈ ಕಮ್ಮಿ ಮಲ್ತ ಪಜ್ಜಿರು. ಯಾನ್ ಇಂಚಿನ ಅನ್ಪೊಡು ಅತ್ತ. ಅಂಚೆ ಮಾತ ಕತೆ ಗೈಸ್. ಯಾನ್ ಪಂಡೆ ಕಣಿಕ್ಲೇಡ ವ್ಲಾಗ್ ಇಲ್ಲಳೆ ಪೋದು ಕಂಟಿನ್ಯೂ ಮಲ್ಪೆ ಪಂಡದು. ಒಂಚೂರು ಟೈಮ್ ತಿಕ್ಕುಂಡು. ಅಂಚ ಪಾತೆರೊಂದು ಕುಲ್ಗ ನಿಕ್ಲೇಡ. ಬಿರಿಯ ತೊರ್ದು ಬರ್ಪೇರು ಮಾರ್ರೆ. ಇಲ್ಲಲ್ಲಿಡ್ದು ಒಂಜಿ ಸಾಧಾರಣ ಅರ್ಧ ಅರ್ಧ ಜಾಸ್ತಿ ನಂದು ಇದೆ ಕಿಲೋಮೀಟರ್, ಅರ್ಧ ಕಿಲೋಮೀಟರ್ ಇಪ್ಪು. ಗೊತ್ತಾಪುಜಿ ದೀಕ ನೆಟೆ ಬನ್ನಾಗ. ಬುಕ್ಕದ ಆಯ್ತಾ, ಜೋರು ಬಾಜೆಲ ಒಂದೈತೆ. ಪೋದು ಗಲ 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 ನೀರು ಬರೋಡು. ಏನು ಕಂಡನೆಡ ಪಾತ್ರೆ ಪೋಡು ನೆನಪುನ್ ಮಾರ. ಅದನ್ನು ತಿಕ್ಕುನೇ ಇಜ್ಜಿ ಪಾತ್ರೆ. ಇತ್ತೆ ಬತ್ತರ ಒರ್ತಿದಾಯ್ತ ಪಾತೆರೊಂದು ಕುಲ್ಲುನು. ಸೊ ತುಕ ನಾಳೆ ಬತ್ತಿ ಬೊಕ್ಕ ಪಾತೆರ್ಪಾಗೆ. ತುಕ ಮುಲ್ಪನೆ ಎಂಡ ಅನ್ಪುಗಿ. ಇಲ್ಲಡೆ ಕೊನೊ ನೋಡ್ಚಿ ವ್ಲಾಗ್ನು. ಕನ್ನಡದ ವ್ಲಾಗ್ ನಿಲ್ಲಲ್ ಮನ್ಪೆ. ಓಲೇರು ಮಾರ್ರೆ. ಮೆಲಾನೆ ಪೋದು ಮೆಲಾನೆ ಬನ್ನ ಗೆಲ್ಲ ಆಪುನ. ತುಕ ಬೊಕ್ಕ ಕಂಟಿನ್ಯೂ ಮಲ್ಪಾರು. ಬತ್ತ ನಡು ಇಕ್ಕಲ ಬಚ್ಚಿದಿಪ್ಪು ಮಾತ್ರ. ಪಾಪ ಪಾಪ ತೋಜುನು. ದಾದ ಅನ್ಪುನು, ಬೆನೋಡು ಬೆನೋಡು, ಹಾರ್ಡ್ ವರ್ಕರ್. ಅಯ್ಯವು ಯಾ ಪಾಡು ಅಂಚನೆ ಗೊತ್ತಿಪ್ಪ. ಇಂಚಿನಂಡೆ ಗೊತ್ತುಜಿ ಲೇ. ಪದ್ಯ ಮಲ್ಲ ಸೋಪ ಎಂಕ್ ಬೊರ್ಚಿತ್ತನು ಮಾರೆ. ಪದ್ಯ ಅನ್ಪೋನ ಬೇಲೆ ಬೇಡ ಇಲ್ಲಿ. ಸಣ್ಣ ನೆಕ್ ದಾಯ್ತನ್ ನೆಕ್. ದೊಂಬು. ದೊಂಬುಗು ಎತ್ತು ಸೋಕು ತೋಜುನ ತಮ್ಮೋನೆ. ದೊಂಬುದು ಬಿದೈ ಪೋನಗ, ದೊಂಬುಗು ಬನ್ನಗ ಮೇಕಪ್ ಮೋನೆ. ದೊಂಬುದ ಪಿದೈ ಪೋನಗ ವಿದೌಟ್ ಮೇಕಪ್ ಮೇನೆ. ಎಂಚಿನ ಅವಸ್ಥೆ ಮಾರ್ರೆ. ದೊಂಬುಗುಲ ಆತ ಪವರ್, ಮೇಕಪ್ನು ಮೀರಿಸವನ ಪವರ್ ದೊಂಬುಗುಂಡು ತುಲೆ. ಎನ್ನೆ ದೂರ ದೊಂಬಿತ್ತಿನೆರ್ದಾದು ಎನ್ನ ಮೋನೆ ಸರಿ ಬರೋದುಂಡು ತುಲೆ, ಕ್ಲೀನ್ ಬರೋದುಂಡು. ಎಂಕೆ ತೂನ ಖುಷಿ ಆಪುಂಡು. ಆಂಡ. ಇಂದೆ ಇಂದೆ ಈ ಪೊರ್ಲ ಪೊರ್ಲಿಜ್ಜ ಪೊರ್ಲಿಜ್ಜ ಪರತಾ ಚುರಿಡೆ ಅಲ್ಲಿ ವೀಡಿಯೋ ತುಲ್ಲೆ. ಆ ಪೊರ್ಲು ತೂತೆ. ವೀಡಿಯೋ ತುಲ್ಲೆ. ಇಡೆ ಬಲ್ಲೆ ಹೊರ ಬಲ್ಲೆ ಹೊರ ಬಲ್ಲೆ ಹೊರ ಬಲ್ಲೆ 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 ಬೊಕ್ಕ ಪೋಯಿ ಬಲ್ಲೆ ಇಂಚಿ ಬಲ್ಲೆ ತುಲೆ. ಈರ್ಲ ಪೊರ್ಲು ಇಂಚಿ ಬಲ್ಲೆ ಇಂಚಿ ಬಲ್ಲೆ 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 ಇಂಚಿ ಬಲ್ಲೆ. ಅಂಚಿ ತಿರ್ಗಣ ಪೋಪುಣು ಪೊರ್ಲು ಪೋಪುಣು ತುಲೆ. ಇಂಚಿ ಬಲ್ಲೆ. ಹಾ, ಪೊರ್ಲೊಜ್ಜ? ಏರು ಪೊರ್ಲು? ಈರ್ಲ ಪೊರ್ಲು, ಯಾನ್ ಪೊರ್ಲು ತೋಜ್ಜ? ಯಾನಂಡ ಪೊರ್ಲು. ಎಬ್ಬು ಹೀರೆ ನೀರೇ ಬುಗಾರ್ಡತ್ತೆ ಪೊರ್ಲು. ಬೊಕ್ಕ ನೀನಂದ ಈ ಬುಗಾರ್ನೆ. ಅವು ಎನ್ನ ಸೂರ್ಯ ಬೊಲ್ಪುಗು ನಿಂಚಿನ ದೊಂಬುಗು ಇಂಚ ತೋಜುನ ಆತಿ. ಪತ್ ಪತ್ ಚಾವ್. ಒಂದು ರಿಯಲ್ ಬ್ಯೂಟಿ ಅತ್ತು ಗೈಸ್, ಒಂದು ದೊಂಬುದ ಬ್ಯೂಟಿ ಅತ್ತೆ. ನಾನು ಇಲ್ಲಡೆ ಹೋಗ್ಬಿಟ್ಟೆ. ಆ್ಯಂಡ್ ಇನ್ನಿತ ವ್ಲಾಗ್ ಐತೆ. ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ಅಲ್ಲೇ ಪಲ್ಲೆ. ಪಂತಿ ಅನ್ಪುಲಿ. ಕಮೆಂಟ್ ಮನ್ಪಲೆ. ಆಯ್ನಾತ ಆಯ್ನಾತ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮಂತೊಂದು ಪ್ಲೇ. ಬಾಯ್. ಎಲ್ಲದ ವ್ಲಾಗ್ ತಿಕ್ಕ.